ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಮಸಾಲ ಚಕ್ಕುಲಿ ಎಂಚ ಮಲ್ಪನೊಂದು ತುಕ್ಕ ಮೂಲು ನಮ್ಮ ಪೂರ ಕೆಲವು ಸಾಮಾನು ಪಾಡೊಂದುಲ್ಲ ಒಂದೆಟ್ಟು ಕೆಲವು ಮಸಾಲ ಪೊಡಿಕ್ಲೇನು ಪಾಡ್ದು ಒಂದಮ್ ಸ್ಪೆಷಲ್ ಖಾರ ಅದು ಮಸ್ತ್ ಕ್ರಿಸ್ಪಿ ಆದ ಆಪುಂಡು. ಖಾಲಿ 15 ನಿಮಿಷ ನಿಕ್ಕಲ್ನ ಚಕ್ಕುಲಿ ರೆಡಿ ಆಪುಂಡು. ಮಸ್ತ್ ಬೇಗ ಮಲ್ಪರ ಆಪುಂಡು. ಬಲೆ ಎಂಚ ಮಲ್ಪನೊಂದು ತೂಕ ಮೂಲು ಯಾನ್ ಫಸ್ಟ್ ಕೊಂಜಿ ಬನಲದಿತ್ತೆ ಇತ್ತೆ ಒಂದಕ್ಕೆ 2 ಕಪ್ ದಾತಿ ಯಾನು ನೀರು ಪಾಡ್ಬೆ. ಫಸ್ಟಿಗೆ ಇತ್ತೆ ಒಂದು ನೀರು ಬೆಚ್ಚಾವರದಿ ಒಡ್ ನಮ್ಮ ತುಲೆ ಎಂಚ ನೀರು ಬೆಚ್ಚಾನಗ ನಿಕ್ಕ ನಮ್ಮ ಇತ್ತೆ ಮಸಾಲ ಪಾಡ್ಗ. ಫಸ್ಟಿಗೆ ಉಪ್ಪು ಪಾಡೊಂದುಲ್ಲ ಯಾನು 1 ಚಮಚ ಉಪ್ಪು ಪಾಡಿಯೆ. ಇತ್ತೆ ನಿಕ್ಕ ತುಪ್ಪ ಪಾಡುಲಿ ಈಚಿಂದ ಎಣ್ಣೆಲ ಪಾಡುಲಿ 2 ಚಮಚ ಎಣ್ಣೆ ಪಾಡೋಡು. ಯಾನ್ ಮೂಲು ತುಪ್ಪ ಪಾಡ್ದೆ. ಅರ್ಧ ಚಮಚ ಕೆಂಪು ಮುಂಚಿದ ಪೊಡಿ ಪಾಡೋಡು. ಕೊಂಜಿ 1/4 ಚಮಚದಾತು ಜೀರಿಗೆದ ಪೊಡಿ, 1/4 ಚಮಚದಾತು ಎಡ್ಡೆ ಮುಂಚಿದ ಪೊಡಿ ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್, ಕೊಂಜಿ 1/4 ಚಮಚದಾತು ಓಮ, ಬೊಕೊಂಚೂರು ಮಂಜುಳದ ಪೊಡಿ ಪಾಡೋಡು 1 ಪಿಂಚ್, ಅರ್ಧ ಚಮಚ ಎಡ್ಮೆ ಪಾಡೋಡು. ಬೊಲ್ದು ಇಚಿನ ಕಪ್ಪುದಲ ಎಡ್ಮೆ ಪಾಡೋಲಿ ಓಲ ಪಾಡೋಲಿ. ಇತ್ತೊಂದು ಒಂಚೂರು ಲಾಯ್ಕಡೆ ಮಿಕ್ಸ್ ಮಲ್ಪುಗ. ಇತ್ತ ನಮ್ಮ ಗ್ಯಾಸ್ ಆಫ್ ಮಲ್ಪೊಡು. ಹೆಚ್ಚ ಕೊದ್ದಿಡೊಂದು ದಾಲ ಹೆಚ್ಚಿ ಇಂಚ ಬೆಚ್ಚ ಒಂದು ಕೊದ್ದಿ ಬತ್ತಂಡ ಯಾವು ಇತ್ತೆ ಮುಂದಕ್ಕೆ ನಮ್ಮ ಹಿಟ್ಟು ಪಾಡ್ಗ. ಫಸ್ಟ್ಗೆ ನಾನು 1 ಕಪ್ಪು ಅರಿತ ಹಿಟ್ಟು ಪಾಡೊಂದುಲ್ಲೆ ಮೂಲು. ಇತ್ತೆ ನೆಕ್ಕೊಂತೆ ನಮ್ಮ ಬೇಸನ್ ಪಾಡ್ಗ ಪಂಡ ಕಡಲೆ ಹಿಟ್ಟು 1/4 ಕಪ್ಪುದಾದ ಪಾಡೋಡು. 1 ಕಪ್ಪು ಅರಿತ ಹಿಟ್ಟಿಗೆ 1/4 ಕಪ್ಪು ಕಡಲೆ ಹಿಟ್ಟು ಈತೆ ಪಾಡ್ರೆ ಇತ್ತೆ ಒಂದೇನು ನಮ್ಮ ಲಾಯ್ಕಡೆ ಮಿಕ್ಸ್ ಮಲ್ಪುಗ. ಬೆಚ್ಚ ಎಪ್ಪುನಗನೆ ಒಂದೇನು ಮಿಕ್ಸ್ ಮಲ್ತದು ಹಿಟ್ಟು ಮಲ್ತು ನೋಡು. ಚಪಾತಿ ಹಿಟ್ಟದ ಲೆಕ್ಕನೆ ಕಲಪೊಡು ಅಲೆ ಇಂಚ ತುಲೆ ಇಂಚ ಸಾಫ್ಟ್ ಆವಡು. ಇದು ಒಂದು ಚಕ್ಕುಲಿದ ಯಾನು ಅಂಡೆದೆ ತೊಂದೆ ಮೂಲು ಇದೆ ಕುಲೆಡೊಂಚೂರು ಎಣ್ಣೆ ಪೂಜ ನೋಡು. ಒಂದಲೆ ಹಚ್ಚಿ ಎಣ್ಣೆ ಪೂಜಿದಲೆ ಇಂಚ ಪಾಡ್ದು ಇತ್ತನೆತ್ತೋಲೆ ನಮ್ಮ ಒಂದು ಹಿಟ್ಟನ್ನು ದಿಂಜಾಗ ಕಲದನ ಹಿಟ್ಟು ನಿಂಚ ಒತ್ತುವುದು ದಿಂಜಾವಡು. ಬೊಕ್ಕ ಇಂಚ ಟೈಟ್ ಮುಚ್ಚೋಡುತ್ತೆ ಒಂದೆತ್ತ ಬಾಯಿ ಮುಚ್ಚಳ ಅಲ್ಲ ಇಂಚ ಒತ್ತುವುದು ಟೈಟ್ ಮುಚ್ಚೋಡು. ಬೆತ್ತ ನಮ್ಮನಿದ್ದ ಅಂಡೆ ಬರ್ಪುಡು. ಇತ್ತೆ ನಮ್ಮ ಚಕ್ಕುಲಿ ಮಲ್ಪರ ಸುರು ಮಲ್ಪುಗ. ತುಲೆ ಇಂಚ ರೌಂಡ್ ಮಲ್ಪೋಡು. ನಿಕ್ಲಿಗೆ ಏತ್ ಮಲ್ಲ ಬೋಡು ತೂಲೆ ಸೈಜ್ ತೋದು ಎಲ್ಲಿಯ ಬೋಡಂಡೆ ಎಲ್ಲಿಯೆಲ್ಲ ಮಲ್ಪೊಲಿ ಯಾನೊಂಚೂರು ಮೂಲು ಮಲ್ಲ ಚಕ್ಕುಲಿ ಮಲ್ತೊಂದುಲ್ಲೆ ತುಲೆ ಇಂಚ ಮಸ್ತು ಸುಲಭ ದಾಲ ಬಂಗ ಇಜ್ಜಿ ಒಂದು ಇಂಚನೆ ಅನಿತ್ತೆ ಕೆಲವು ಚಕ್ಕುಲಿ ಮಲ್ತೆ ತೊನ್ಮೆ ಬೊಕ್ಕ ನಮ್ಮ ಫ್ರೈ ಮಲ್ಪುಗ. ಇತ್ತೆ ಮೂಲ್ಯಾನು ಬನಲೆಡು ಎಣ್ಣೆ ಬೆಚ್ಚ ಆವರದೀತೆ ಎಣ್ಣೆ ಜೋರು ಬೆಚ್ಚ ಆವಡು ಮುಂದಕ್ಕಿತ್ತೆ ಯಾನು ಚಕ್ಕುಲಿ ಪಾಡೊಂದುಲ್ಲೆ. ಖಾಲಿ ಮೂಜಿ ಚಕ್ಕುಲಿ ಆಪುಂಡೆಟ್ಟು ಒಂಜಿದ ಮಿತ್ತು ಒಂಜಿ ಪಾಡೊಡ್ಚಿ ದಾಯಪಂಡ ಅವು ಸೈಜ್ ಶೇಪ್ ಚೇಂಜ್ ಆಪುಂಡಿಚಿಂದ ಅಲ್ಲ ಇಂಚ ಫ್ಲ್ಯಾಟ್ ಇಪ್ಪುಜಿ ಸರಿ ಏತು ಜಾಗ ಉಂಡ ಆತೆ ಪಾಡೋಡು. ಇತ್ತೆ ಒಂದೇನು ಬ್ರೌನ್ ಆನೆಟ್ಟ ಫ್ರೈ ಮಲ್ಪುಗ. ಹೆಚ್ಚ ಕರೆಂಟಾರೆ ಬಲ್ಲಿ ತುಲೆ ಇತ್ತೆ ಫ್ರೈ ಆತುಂಡ ಚಕ್ಕುಲಿ ರೆಡಿ ಆಂಡ್ ಫ್ರೆಂಡ್ಸ್ ಮಲ್ತು ತುಲೆ ಖಾಲಿ 1/4 ಗಂಟೆಡು ನಿಕ್ಲನ ಚಕ್ಕುಲಿ ರೆಡಿ ಆಪುಂಡು. ದಾಲ ಉರ್ದುಲ ಬೋಡೊಂದು ಇಚ್ಚಿ ದಾಲ ಇಚ್ಚಿ ಖಾಲಿ 2-3 ಬಗೆ ಎತ್ತಂಡ ನಿಕ್ಲನ ಚಕ್ಕುಲಿ ರೆಡಿ. ಕ್ರಿಸ್ಪಿ ಆದ ಮಸ್ತ್ ಟೇಸ್ಟಿ ಆಯ್ನ ಚಕ್ಕುಲಿ ಇಲ್ಲಡೆ ಮಲ್ಪೊಲಿ ಮಲ್ತು ತೂಲೆ ಫ್ರೆಂಡ್ಸ್. ನಿಕ್ಲಿಗೆ ಎನ್ನ ಚಾನಲ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.